ಆದ ಅವಸ್ಥೆ ಮಾರ ಎಂಕ್ಲು ಬಿರಿಯಾನಿ ನಾಡೊಂದು ಅಲ್ತಿರ್ದು ಪಳ್ನೀರು ಮುಟ್ಟ ಬೈ ಚಿಕನ್ ಗೀ ರೋಸ್ಟ್ ರೆಡಿ ಆಂಡು ತಿರ್ತೊಂದಿಲ್ಲ ಜೋಕ್ಲ ಎಜುಕೇಶನ್ ಆವಡು ಇಲ್ಲದ ಉಂದಾವಡು ಬಕ್ಕ ಇಲ್ಲದ ಹೌಸಿಂಗ್ ಲೋನ್ದ EMI ಆವಡು ಕಟ್ಟುನಿ ಯಾನೆ ಸೊ ಎನ್ನ ಮಿತ್ತೆ ಜಾಸ್ತಿ ಜವಾಬ್ದಾರಿ ಉಂಡು ಯಾನೇ ಒಂಜಿ ಒಂಜಿ ಆಣುಲನೆ ಒಂಜಿ ಜವಾಬ್ದಾರಿ ವಹಿಸೊಂದೆ ಸೊ ಅಂಚದಕ್ಕೂ ಏರೆಗ್ಲ ಬೋಡಾದ ನಮ್ಮ ನೇಚರ್ನ ಚೇಂಜ್ ಮಾಡ್ತಾರೆ ಆಪುಜಿ ನಮ್ಮ ಎಂಚಲ್ಲ ಆ್ಯಸ್ ಇಟ್ ಈಸ್ ಅಂಚೆನೆ ಫ್ರೆಂಡ್ಸ್ ಎಂಕ್ ಏರ್ಲ ಫ್ರೆಂಡ್ಸ್ ನಕಲು ಕೋಪಾಡ ಅತನಾಡ ಏರ್ಲ ಪಾತೇಜಿ ನಾನು ಮಸ್ತ್ ಫೀಲ್ ಆತೀನಿ ಮಸ್ತ್ ಬೇಜಾರಾವನಿತ್ತು ನಂಗೆ ಶೇಂಡ ಏರ್ಲ ಪಾತೇಜಿರ ತಂದು ಇತ್ತೆ ಓಡೆ ಮುಟ್ಟ ಬಣ್ಣ ಎಂಕ್ ಪಾತ ಹೇ ಗಾಯ್ಸ್ ನಮಸ್ತೆ ಮಾತೆ ಎಂಚಲ್ಲರ ಸೌಖ್ಯತ ಸೊ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಕುಡ್ಲ ಫ್ಯಾಮಿಲಿ ಬ್ಲಾಗ್ಸ್ ಇನ್ನು ನಾನು ಮಧ್ಯಾಹ್ನ ಸ್ಟಾರ್ಟ್ ಮಾಡಿದೆ ಬ್ಲಾಗ್ ಇಂತೆ ಆಲ್ರೆಡಿ ಒಂಜಿ 10 ಆತನು ಆಂಡ್ ಐದು ಸಂಡೆ ಆತ ಅಂಚ ಅದು ಕಾಂಡೆ ಲಕ್ಕುಲ್ನ ಲೇಟ್ ಅಂಚ ಲೇಟ್ ಅದೇ ಬ್ರೇಕ್ಫಾಸ್ಟ್ ಬರಮ ಅಂತ ಅಂಚ ಇತ್ತೆ ಈ ಮಧ್ಯಾಹ್ನ ಒಂಜಿ ಎಲ್ಲ ಪಣ್ಣ ಹೊಸ ವರ್ಷ ನಮಗೆ ಆ್ಯಕ್ಚುಲಿ ನಮಗೆ ಹಿಂದುಲೆಗ್ ಯುಗಾದಿಗೆ ನಮ್ಮ ಪುರ ಮನ್ಪುನ ಹೊಸ ವರ್ಷ ಯುಗಾದಿಗೆ ಆಂಡ ಒಂಜಿ ಪೂರೆಲ್ಲ ಮನ್ಪುರದ ಹೊಸ ವರ್ಷ ಪಂಡ ಇಯರ್ ಎಂಡ್ ಅತ ಡಿಸೆಂಬರ್ ಇಯರ್ ಎಂಡ್ ಅತ ಅಂಚ ಅದು ನಮ್ಮಲ್ಲ ಮಂತೊಂದುಲ್ಲ ಅಂಚೆ ಇತ್ತೆ ಮಧ್ಯಾಹ್ನಕ್ಕೆ ಯಾನು ಒಂಜಿ ಗೀ ರೋಸ್ಟ್ ಮಂತೊಂದುಲ್ಲೆ ನನ್ನ ಬೈಯದ ನೈಟ್ದ ಸ್ಪೆಷಲ್ ಉಪ್ಪುಂಡು ಡಿಶ್ ಸೊ ನಿಕ್ಲೆಗೆ ಅವಲ ಇನ್ನಿತ ಬ್ಲಾಗ್ ತೂಯರೆ ತಿಕ್ಕೊಂಡು ಇತ್ತೆ ಮಧ್ಯಾಹ್ನ ಸದ್ಯಕ್ಕೆ ಒಂಜಿ ಗೀ ರೋಸ್ಟ್ ಮಂತೊಂದುಲ್ಲೆ ಸುಲಭ ಲಾಪುನತ ಅಂಚ ಸೊ ಆಲ್ರೆಡಿ ಎನ್ನ ಇತ್ತೆ ಕ್ಲೀನಿಂಗ್ದ ಪುರಾಣದು ದಯಪಂಡ ಸಂಡೆ ಒಂಜಿ ಪುರ್ಸೋತುಪ್ಪುನಂದು ನಮ್ಮ ಪನ್ಪುನು ಕೊಂಜೋಲು ಆಂಡ ವರ್ಕಿಂಗ್ ವುಮೆನ್ ನಕ್ಲೆ ತಿಕ್ಕುನೆ ಪೂರ ಕ್ಲೀನಿಂಗ್ ಕುಂಟಾರ್ದನ ಪತ್ತನ ಪೂರ ಜಾಸ್ತಿ ಪ್ರೆಷರ್ ಸಂಡೇನೆ ಜಾಸ್ತಿ ಬೇಲೆಪ್ಪುನು ನಮ್ಮ ಪನ್ಪುನ್ ಮಾತ್ರ ಸಂಡೆ ಖುಷಿತ ದಿನ ಆಂಡ ಜಾಸ್ತಿ ಬೇಲೆಪ್ಪುನು ಸಂಡೇನೆ ಅಂಚ ಅವು ಪೂರ ಕ್ಲೀನಿಂಗ್ ಕುಂಟಾರ್ದನ ಪತ್ತನ ಪೂರ ಆಂಡ್ ಅಂಚ ಅಟಿಲ್ಕೊನೆ ಮನ್ನ ಕೊಂಚಿ ಪತ್ತಾತನು ಪಕ್ಕ ಗೀ ರೋಸ್ಟ್ ಅದ ಮನ್ಪುನು ಅಂಚ ಪೂರ ಮಸಾಲೆ ಪೂರ ಒರೆಂಕ ದೀತೇನು ಆಲ್ರೆಡಿ ಇಲ್ಲಿ ಮೂಲ ಆಲ್ರೆಡಿ ಒಂಜಿ ಪೂರ ಒರೆಂಕ ದೀತೇನು ನನ್ನ ಮುಂದೆ ಒಂಜಿ ಗೀ ರೋಸ್ಟ್ ಒಂಜಿ ಮನ್ಪೆರ ಉಂಡು ಅಂಚ ಸೊ ಯಾನಿತ್ತೆ ನೀರು ನನ್ನ ರಬ್ಬರಪ್ಪ ಒಂಜಿ ಗೀ ರೋಸ್ಟ್ ಮನ್ಪೆ ಅಂಚೆನೆ ಬಕ್ಕ ಒಂಜಿ ಶಾರ್ಟ್ಸ್ ಒಂಜಿ ಆ್ಯಕ್ಟಿಂಗ್ ಮನ್ಪೆರ ಉಂಡು ಸಾರಿ ಪಾಡ್ದು ಐ ಕೊಂಚ ರೆಡಿ ಆಪೆ ಅಂದು ಒಂದೇನು ಮಂತ್ ದಾಯಿ ಬಕ್ಕೊಂಜಿ ಆತನ ಒಂಜಿ ಹಾಫ್ ಆನ್ ಅವರ್ ಒಂಜಿ ಮಂತ್ ದೀಂಡು ಒಂಜಿ ಶೋ ಕೊಡು ಮಸಾಲ ಪ್ರೋಯ್ದು ಶೋ ಹಾಕೊಂಡು ಬೆಚ್ಚ ಡೆಡ್ ಆಪುಜಿ ಅವು ಟೇಸ್ಟ್ ಎಲ್ಲ ಬರ್ಪುಜಿ ಅಂಚ ಸೊ ಎನ್ನ ಲಕ್ಷ್ಮಿನ ಎಡ್ಡೆ ವೈರಲ್ ಆತನು ಐದಕ್ಕ ಕುಡೊಂಜಿ ಹೊಟ್ಟೆಗೆ ಅನ್ನ ತಿಂತೀಯ ಸಗಣಿ ತಿಂತೀಯ ಅವಲ ಎಡ್ಡೆ ವೈರಲ್ ಆತನು ಸೊ ಪೂರೆಲ್ಲ ಮಸ್ತ್ ಥ್ಯಾಂಕ್ಸ್ ಅಂದು ಪನ್ಪ್ಯಾನ್ ನಿಕ್ಲ ಸಪೋರ್ಟ್ ಇತ್ತಿನಿಟ್ಟೆ ಇನಿಕೆನ್ನ ಒಂಜಿ 11,000 ಆತನು ಸಬ್ಸ್ಕ್ರೈಬರ್ ಅಂಚ ಇಂಚೆನೆ ನಿಕ್ಲ ಮಾತೇನೆಲ್ಲ ಸಹಕಾರ ಪಡು ದಯಪಂಡ ಆಲ್ಮೋಸ್ಟ್ ಎನ್ನ ಚಾನಲ್ಡ್ ಫಸ್ಟ್ ಪ್ರಿಫರೆನ್ಸ್ ಏನು ತುಳುಕಿ ಕೊರ್ಪುನು ಸೊ ಎನ್ನ ಬ್ಲಾಗ್ ತುಳುಟೆ ಬರ್ಪುನು ಬೊಕ್ಕ ಶಾರ್ಟ್ಸ್ ಪೂರೆಲ್ಲ ಅರ್ಥ ಆಪುನತ ಸೊ ಯಾನ್ ಜಾಸ್ತಿ ಕನ್ನಡ ಮಂತೊಂದುಲ್ಲೆ ಅಂಚೆನೆ ಕಾಮಿಡಿ ತುಳುಲ ಮಂತೊಂದುಲ್ಲೆ ಸ್ಪೆಷಲಿ ಎಂಕ್ ಇಷ್ಟ ಅಗ್ರೆಸಿವ್ ರೋಲ್ ವಿಲನ್ ರೋಲ್ ಮಸ್ತ್ ಇಷ್ಟ ಆಂಡ ಎನ್ನ ಬ್ಯಾಂಗ್ಳೂರ್ದ ಅಮ್ಮ ಮನ್ಪೇರು ಜಾಸ್ತಿ ವಿಲನ್ ರೋಲ್ ಮನ್ಪೊಚ್ಚಿ ದಯಪಂಡ ಎಂಕ್ ಒಂಥರ ಪೋಡಿಗೆ ಇಟ್ಕೊಂಡು ಪಣ್ಣದು ಆ್ಯಕ್ಚುಲಿ ಇದಾದ ಗೊತ್ತಿಲ್ಲ ಎಂಕ್ ಇಷ್ಟನೇ ಅವೇ ಬೊಕ್ಕ ಎನ್ನ ಕಾಲೇಜ್ ಟೈಮ್ ಹಿಡ್ದಿಂಚಿ ಪತ್ತಿನ ಎನ್ನ ಮ್ಯಾರೇಜ್ ಆಯ್ನ ಮುಟ್ಟಲ್ಲ ಎನ್ನ ಆ್ಯಕ್ಚುಲಿ ರೂಪಲ್ಲ ಅವೇ ದಯಪಂಡ ಮಸ್ತ್ ಜೋರು ಲೆತ್ತೇನು ಬೊಕ್ಕ ಓಲು ಜೋರು ಕೂಡ ಅಲ್ಪ ಜೋರು ಉಪ್ಪುಡೆ ಹಾಪುನು ದಯಪಂಡ ಪಾಪ ಎತ್ತಿ ನನ್ನ ನಮ್ಮನ್ನು ನರಮನಿ ಮುಕ್ಕುದು ತಿನ್ನುವೆರು ಸೊ ಏನು ಅವೇ ಟೈಪ್ ಎತ್ತೀನಿ ಜೋರು ಎತ್ತೀನಿ ಸೊ ಎನ್ನ ಗುರ್ತೆತ್ತಿನ ಬಂದ್ಪೇರು ದೀಪನ ಒಂದೇ ರೋಲ್ ಫಸ್ಟ್ ಇಲ್ಲ ಎತ್ತಿನ ಪಂಡ ರಿಯಲ್ ಕ್ಯಾರೆಕ್ಟರ್ ಅಲ್ಲ ಜೋರ್ದಕ್ಲಿಗೆ ಜೋರುಲ್ಲೆ ಪಾಪದಕ್ಲೆ ಪಾಪಲ್ಲೆ ದಯಪಂಡ ಮಸ್ತ್ ಪಾಪ ಎತ್ತಿನಲ್ಲ ಅಕ್ಲೇನು ಮುಕ್ಕುದು ತಿನ್ಪೇರು ಜನಕ್ಲೆ ಇತ್ತದ ಜನ್ರೇಷನ್ ಅಂಚೆ ಒಪ್ಪುಂಡು ಸೊ ಅಂಚ ಓಕೆ ನಾನು ಯಾನೊಂದು ಅಡಿಗೆ ಸ್ಟಾರ್ಟ್ ಮಾಡ್ಪೇರು ಹೆಚ್ಚಿನಕ್ಲು ಗೀ ರೋಸ್ಟ್ಗೂ ಖಾಲಿ ಪೊಡಿ ಪಾಡ್ದು ನೆಯ್ ಪಾಡ್ದು ದೀಪೇರು ಅಂಚ ಯಾನು ಟೊಮೆಟೊ ಪಕ್ಕ ಆನಿಯನ್ ಪಾಡೋದಿಲ್ಲ ನೆತ್ತ ಪೇಸ್ಟ್ ಮಂತೊಂದುಲ್ಲೇನು ದಯಪಂಡ ಅಪ್ಪಗೊಂತೆ ಗ್ರೇವಿ ಒಂತೆ ಜಾಸ್ತಿ ಬರ್ಪುಂಡು ಪಕ್ಕೊಂತೆ ಫ್ಲೇವರ್ ಒಂತೆ ಎಡ್ಡೆ ಬರ್ಪುಂಡು ಸೊ ಯಾನು ಇಂತೆ ಟೊಮೆಟೊ ಕಟ್ ಮಾಡ್ತಾರೆ ಪೋನುಲ್ಲೇನು ನಿಕುಲು ನ್ಯೂ ಇಯರ್ದ ರೆಸಲ್ಯೂಷನ್ ಮಂತ್ದ ದಯಪಂಡ ಒರಿಯನ್ನ ಒಂಜಿ ರೆಸಲ್ಯೂಷನ್ ಒಪ್ಪುಂಡು ಕೆಲದಕ್ಕಲು ಪಂಡ ಕೋಪನ ಈ ವರ್ಷ ನೆಕ್ಸ್ಟ್ ಇಯರ್ ಬೊಕ್ಕ ಕೋಪನ ಕಮ್ಮಿ ಮನ್ಪೆ ಪಂಡದ ಒಂಜಿ ರೆಸಲ್ಯೂಷನ್ ಉಪ್ಪುಂಡು ಸೊ ನಿಕುಲು ದಾದ ರೆಸಲ್ಯೂಷನ್ ಮಂತದಾರು ನೆಕ್ಸ್ಟ್ ಇಯರ್ ದಾದ ಒಂಜಿ ನಿಕುಲು ಒಂಜಿ ಬ್ಯಾಡ್ ಹ್ಯಾಬಿಟ್ಸ್ನು ಬುಟ್ಪುನು ಪಂಡದು ಎನ್ನದಾರು ಅವು ಪನ್ನೆ ಕಮೆಂಟ್ ಬಾಕ್ಸ್ ಅಂಚೆನೆ ಯಾನು ಎನ್ನ ಎಂಕು ಜಾಸ್ತಿ ಕೋಪ ಜಾಸ್ತಿ ಅಂಚೆ ಒಂಜಿ ಕೋಪನ ಒಂಜಿ ಕಂಟ್ರೋಲ್ ಮಾಡ್ಕೊಡೊಂದುಲ್ಲೇನು ಬೊಕ್ಕ ಐನಾತ್ ಪಿದೆದ ಫುಡ್ ಮಂತೆ ತಿನ್ಪುನ ಕಮ್ಮಿ ಮನ್ಪೆಂದು ಐನಾತ್ ಇಲ್ಲಡೆ ಮನ್ಪೆಂದು
ಹಸ್ಬೆಂಡ್ ನೀ ಅವೇನೆ ಬನ್ನಿ ಈ ಇದೇ ಫುಡ್ ತಿನ್ಕೊಂಡೇನೋ ಅಂತ ಕಮ್ಮಿ ಅಂತದ್ದು ಆಯ್ನ ಇಲ್ಲಡೆ ಮನ್ಕುಲಕ ಅಂತಂದು ಅನ್ನೋದಿಲ್ಲ ಐ ಕ್ಯಾನ್ ಮಾಡಿ ಈರ್ದಾದ ಹೊಸ ವರ್ಷ ಬೇಕಾದ್ರೆ ಇರ್ನದಾದ ಕ್ಯಾರೆಕ್ಟರ್ ಚೇಂಜ್ ಮಾಡ್ಬಾರ್ದು ಅದಕ್ಕೆ ಪಾಪ ದಾಲ ಬ್ಯಾಡ್ ಹ್ಯಾಬಿಟ್ಸ್ ಇಜ್ಜಿ ದೇವನ ದಯಟು ದಾಲ ಬ್ಯಾಡ ಒಂಜಿ ಡ್ರಿಂಕ್ಸ್ ಆವಡು ಸ್ಮೋಕ್ ಆವಡು ದಾಲ ಇಜ್ಜಿ ಅಡ ಆರು ಪಾತೆನ ಜಾಸ್ತಿ ಹಾಕೊಂಡು ಇಲ್ಲಡಾದ ಆರು ಪಾತೆ ಇಳಿಸಿರು ಎಂಕುಲ್ ಮುರಣೆ ಒಂಜಿ ಶಿರಡಿಗೆ ಪೋನ ಒಂಜಿ ರಿಕ್ಷಾ ಡ್ರೈವರ್ನ ಒಂಜಿ ಮಂಡೆ ನಿಂತೇಳಿ ಇಂಚಿನ ಪಾತೆ ಎಲ್ಲ ಗೊತ್ತುನ ಐ ಕ್ಯಾನ್ ಈ ಪನದಿತ್ತೆ ಆ ರಿಕ್ಷಾ ಡ್ರೈವರ್ದ ಎಣ್ಣೆ ಬೇಗ ಇಲ್ಲಡ ಬಡಿದ ಪಾತ್ರೆ ಅವಕಾಶ ಕೊಟ್ಟು ಜರ್ಸೋದು ಅವೇ ಎಂಚಿನ ಪಾತ್ರೆಯನ್ನು ನೀರು ದೇವರ ಎಂಕೆ ಬಚ್ಚದು ಗೊತ್ತು ಆಯ ಹೂಕುಟೊಂದಿತ್ತೆ ಐದ ಕಾಯಲ್ಲ ಮನೆಗೆ ಬಂದೆ ಕುಲ್ಲಿ ಬಾರ ಅಂಚಿನ ವಸ್ತಿ ಆಗಿ ಆಯ್ಕೆ ಅಂದ್ರೆ ನೀರು ಒಂತೆ ಪಾತ್ರೆನ ಕಮ್ಮಿ ಮಾಡ್ತೀವಿ ಪಂಡ ಅರ್ನ ಇಲ್ಲದ ಎಂಡ ಆತು ಪಾತ್ರೆ ಆರು ಬಿದೆ ಪೋಯಿನ ಜಾಸ್ತಿ ಬರ್ತಿದ್ರು ಎಂಕೊಂಜಿ ಹೊಸ ವರ್ಷಗೂ ಎಂದೊಂಜಿ ಕೋಪ ಕಮ್ಮಿ ಮಾಡ್ಕೊಡು ಕೋಪ ಓಲ್ಬೋಡು ಅವನು ತೂಪವೇನೆ ಅನ್ನದೆ ಪಂಡ ಇತ್ತೆ ಪಾಪ ಇತ್ತೆ ನಡ ಬುಂಕಂದು ನಿಂಗೇರು ಯಾನು ಓಲ್ಪ ಕೋಪ ಬೋಡು ಅಲ್ಪ ತೂಪವೇನೆ ಅನ್ನು ಬಕ್ಕ ಜೋರದಕ್ಲಿ ಜೋರುಲ್ಲೇನು ಪಾಪದಕ್ಲಿ ಪಾಪ ಉಲ್ಲೇನು ಇತ್ತೆಲ್ಲ ದುಂಬು ಲಂಚೇನೆ ಜೋರುಗು ಜೋರುಲ್ಲೆ ಪಾಪಗೂ ಪಾಪಲ್ಲೇ ಇತ್ತೆಲ್ಲ ನನ್ನ ಯಾನ ಅವು ಚೇಂಜ್ ಮಾಡ್ತಿದ್ದೆ ದಯಪಂಡ ಮಸ್ತ್ ಪಾಪ ಅಂಡಲ್ಲ ಅವು ಒಂದು ದಯಪಂಡ ಅಂಚಿನಕ್ಲೆ ಮಿಸ್ಯೂಸ್ ಆಪಿನ ಜಾಸ್ತಿ ಸೊ ನಮ್ಮ ಪಿರಾವಡ್ದು ಕಲ್ತೊಂಬೈದಿನ ಪಾಟನು ಕಲ್ಪೊಡಿಗೆ ಐದು ಸುಧಾರೇಡು ನಮ್ಮ ಕೂಡ ಪಿರಾನೇ ಪೋಪುನತ್ತು ಪಿರ ಕಲ್ತದ ಬೈದಿನ ಪಾಟೊಡ್ದು ಕಲ್ಪೊಡು ನಮ್ಮ ಅಂಚ ಸೊ ಯಾನು ಜೋರದಕ್ಲಿಗೆ ಜೋರೇ ಉಲ್ಲೇನು ಇತ್ತೆಲ್ಲ ಜೋರು ಉಲ್ಲೇನು ಒಂಜಿ ಪನ್ಪುನು ಏರೆಗ್ಲ ಬೋಡಾದ ನಮ್ಮ ನೇಚರ್ನ ಚೇಂಜ್ ಮಾಡ್ತಾರೆ ಆಪಿಗೆ ನಮ್ಮ ಎಂಚಲ್ಲ ಆ್ಯಸ್ ಇಟ್ ಈಸ್ ಅಂಚೆನೆ ದೇಪಣ್ಣ ಎಂಕ್ ಏರೆಗ್ಲ ಬಕೆಟ್ ಪತ್ತದು ಅತ್ತ ನಾನು ಮಸ್ಕ ಪಾಡ್ದು ಅತ್ತ ನಾನು ಪಾಲಿಶ್ ಪಾಡ್ದು ಪಾತೆಗೆ ಅಭ್ಯಾಸನೇ ಇಜ್ಜಿ ಎಂಕ್ ಎಂಚೆ ದುಮ್ಮುಡ್ದು ಎಲ್ಲಾಡ್ದು ಪತ್ತಿನ ಇತ್ತೆ ಮುಟ್ಟಲ್ಲ ಎಂಕ್ ಏರೆಗ್ಲ ಪಾಲಿಶ್ ಪಾಡ್ದು ಪಾತೆಲ್ಲ ಬರ್ಪೂಜಿ ಪಾತ್ರೆ ನೇರ ಪಾತ್ರೆ ನಕ್ಲಿಗೆ ಫ್ರೆಂಡ್ಸ್ ನಕ್ಲು ಕಮ್ಮಿ ಇತ್ತು ನಕ್ಲ ನೇಚರ್ ಇಷ್ಟ ಆಪುಜಿ ಅಣ್ಣ ಅಕ್ಲ ನೇಚರ್ ಇಷ್ಟ ಅಂಚಿನಕ್ಲ ಫ್ರೆಂಡ್ಶಿಪ್ ಬುಡ್ತು ಕೋಪುಜೇರಿ ಎಲ್ಲ ಸೊ ಯಾನ್ ಪಂಡಾಯ್ತ ಎನ್ನ ನೇಚರ್ ಇಷ್ಟ ಏನಕ್ಲ ಎನ್ನೊಟ್ಟಿಗೆ ಇನಿ ಮುಟ್ಟಲ್ಲ ಉಳ್ಳೇರು ಎನ್ನ ಕ್ಲಾಸ್ಮೇಟ್ ಆವಡು ಅತ್ತ ನನ್ನ ದುಂಬದ ಗುರ್ತೆತ್ತಿನಕ್ಲ ಆವಡು ಎನ್ನ ನೇಬರ್ಸ್ ಎನ್ನ ನೇಚರ್ ದುಂಬು ಗೊತ್ತಿತ್ತಿನಕ್ಲಿಗೆ ಎನ್ನೊಟ್ಟಿಗೆ ನನ್ನಲ್ಲ ಉಳ್ಳೇರು ಪಕ್ಕ ನಾಟಕೀಯವಾದ ಶೇಲೆ ವಯ್ಯಾರ ಪುರ ಪಾತ್ರೆ ಬರ್ಪುಜಿ ನಿಕ್ಲು ತೂದೆಪ್ಪರು ಇಂಕ ಮೇಲ ಕಟ್ಟದು ಶೇಲೆ ಪಾತ್ರೆದು ದುಂಬುಲ ಅಭ್ಯಾಸ ಇಜ್ಜಿ ಇತ್ತಲ ಅಭ್ಯಾಸ ಇಜ್ಜಿ ಇಂಕ ಅಂಚ ಪಾತ್ರೆದು ದೇಪಣ್ಣ ನಮ್ಮ ನೇಚರ್ ಇಷ್ಟೆತ್ತಿನಕ್ಲು ಎಂಚಲ ಬರ್ತೇವೆ ನಮ್ಮ ಆಕ್ಲೇನು ನಕ್ರಮಂತದ್ದು ಒಯ್ಪೋಡು ಇಜ್ಜಿ ಬಕ್ಕ ಒಂದು ಇಂಕ್ ನಿಕುಲು ತೂದುಪ್ಪರ್ ಬಕ್ಕ ಜಾಸ್ತಿ ಅನ್ ರೋಲ್ ಮನ್ಪುಲ್ನ ಟಾಂಬೈನೇ ರೋಲ್ ಮನ್ಪುನು ದೇಪಣ್ಣ ಅವು ಎನ್ನ ಆ್ಯಕ್ಚುಯಲ್ ರೂಪ ನಕ್ರಮಂತದ್ದು ಮೇಲ ಕಟ್ಟದ ದಾಲ ಯೂಸ್ಲೆಜ್ಜಿ ಅವು ವೇಸ್ಟ್ ದೇಪಣ್ಣ ನಮ್ಮ ಎಂಚು ಮುಖ ಒಡೋಣ ಅವೇನೇ ತುಪ್ಪೋಡು ನಮ್ಮ ಒಂದು ಎದುರುಡು ಪಾಲಿಶ್ ಪಾತ್ರೆದು ಪಿರೋಡು ಸಪರೇಟ್ ರೂಪದ ಇಂಕ ಅಭ್ಯಾಸ ಲೆಜ್ಜಿ ನಾನು ಬರ್ಪುನಾಲ ಬುಡ್ಚಿ ನಮ್ಮ ಎಂಚಲ್ಲ ಅವೇನೇ ಸ್ವೀಕಾರ ಮಂತದ ಈತು ಜನ ಸಬ್ಸ್ಕ್ರೈಬರ್ ಬೈ ಆನಿಯನ್ದ ಬಕ್ಕ ಟೊಮೆಟೊದ ಒಂದು ದೇತದ ಪೇಸ್ಟ್ ಮಂತ್ ತಾಂಡೆ ಮಿಕ್ಸಿ ಪಾಡ್ದು ನಾನು ಒಂಜಿ ಆನ್ ಮಾಡ್ತೆ ಎನ್ನ ಜಾಸ್ತಿ ಸ್ಟೋರಿ ಸ್ಟಾರ್ಟ್ ಆಗಿ ಅಡಿಗೆ ಕೊಂಡಿಡು ಚೈನೀಲ ಅಂತೆ ನಿಕಡು ಅಂತೆ ಕತೆ ಬರ್ತಿರ್ವೆ ನಾನು ದುಂಬು ಪೂರ ಉಂಡತ್ತೆ ಫ್ರೆಂಡ್ಸ್ ಇಂಕ್ ಏರ್ಲ ಫ್ರೆಂಡ್ಸ್ ನಕಲು ಕೋಪಾಡ ಅತನಾಡ ಏರ್ಲ ಪಾತೇಜಿ ನಾನು ಮಸ್ತ್ ಫೀಲ್ ಆಗ್ತೀನಿ ಮಸ್ತ್ ಬೇಜಾರವ ನಿಂತೀನಿ ಇಂಕ್ ಶೇಂಡ ಏರ್ಲ ಪಾತೇಜಿರ ತಂದು ಇತ್ತೆ ಓಡೆ ಮುಟ್ಟ ಪಂಡ ಇಂಕ್ ಪಾತೇಜಿನ ನಾವು ಉಂದಾಪುಂಡು ದೇಪಣ್ಣ ತೂಲೆ ನಮ್ಮ ಕಷ್ಟದ ಕಾಲಕ್ಕೆ ಏರ್ಲ ಇಜ್ಜೇರು ಎಂಕ್ ಪಂಡ ಯಾನ್ ಪಾಠ ಕಲ್ತದೆ ದೇಪಣ್ಣ ಎನ್ನ ಹಸ್ಬೆಂಡ್ ಇನ್ಸಿಡೆಂಟ್ ಅನ್ನ ಗೊಂಜರ ವರ್ಷ 6 ಉಲಾಡಿತ್ತಿರು ಯಾನ್ನ ಮಸ್ತ್ ಕಷ್ಟ ಹೊಡಿತೆ ಅಪ್ಪ ಗೊಂಜಿ ನರಮನಿ ಫ್ರೆಂಡ್ಸ್ ಆವಡು ಈಗ ಕ್ಲೋಸ್ ಫ್ರೆಂಡ್ಸ್ ಆವಡು ಅತ್ತ ರಿಲೇಟಿವ್ಸ್ ಆವಡು ಏರ್ನ ಒಂಜಿ ಲೆತ್ತಿಗೆ ಕೇಂದ್ರಿಜೇರು ಐಡ್ದಕ್ಕೆ ಯಾನ ಆನಿಗೆ ಪರಿವರ್ತನೆ ಆತೆ ದೇಪಣ್ಣ ಆತ್ನೆಟ ಯಾನ ಒಂಜಿ ಮರ್ಲ ಗುದ್ದೆಲ್ಲ ಕನೆ ಫ್ರೆಂಡ್ಸ್ ಬಣ್ಣ ಜೀವ ಬಿಡೋದಿತ್ತೆ ರಿಲೇಟಿವ್ಸ್ ಬಣ್ಣ ಜೀವ ಬಿಡೋದಿತ್ತೆ ಅಕ್ಲೆ ನಿಲ್ಲಾಡೆ ಲೆಪ್ಪುನು ದಾನೆ ತಿನ್ಪೊನ್ ದಾನೆ ಪತ್ತುನು ದಾನೆ ಪೂರ ಇತ್ತು ನೆಂಕು ಅದಕ್ಕೆ ಏಪ ಎನ್ನ ಹಸ್ಬೆಂಡ್ ಇಲ್ಲದಲ್ಲ ಬೂರಿ ಐಡ್ದಕ್ಕೆ ಒಂಜರ ವರ್ಷ ಸಫರ್ ಆತ ಎಂಕ್ ಉಪ್ಪುಂಚಿಡು ಉಂಡುದಲ್ಲ ಗೊತ್ತು ಅಂಚೆನೆ ಕಾಸುಪ್ಪನಾಗ ಒಂಜಿ ಬಿರಿಯಾನಿ ತಿಂದಲ್ಲ ಗೊತ್ತು ರಡ್ಡಲ ಎಕ್ಸ್ಪೀರಿಯನ್ಸ್ ಉಂಡು ಸೊ ಯಾನು ಏತೆ ಎತ್ತರಕ್ಕೆ ಬೆಳೆನಲ್ಲ ಎನ್ನ ಎಂಕ್ ಮಲ್ಲಾದಿಗೆ ಪಂಡದ ಬರ್ಪುಜಿದೆ ಪಂಡ ಎಂಕುಲು ಕಷ್ಟ ಬೈದಿನಲ್ಲ ಎಂಕ ಯಾನು ತೂ ಒಂದು ಬೈದೆ ಅಂಚೆನೆ ಸುಖೋಪ್ಪನಾಗ ತೂ ಒಂದು ಬೈದೆ ಅಂಚದ ಮಲ್ಲದಿಗೆ ಇಜ್ಜಿ ಕೂದುಪರ ಎನ್ನ ಒಂಜಿ 11 ಸಾವಿರ ಆತು ನಿಮ್ಗೆ ಸಬ್ಸ್ಕ್ರೈಬರ್ ಎನ್ನ ಆ್ಯಟಿಟ್ಯೂಡ್ ಸೇಮ್ ಯಾನ್ ಫಸ್ಟ್ ಎಂಜಾಯ್ ಇತ್ತೆ ಅವೇ ಟೈಪಡು ಯಾನ್ ಪ್ರತಿ ವರಿಯಗ್ಲ ಒಂಜಿ ಕಮೆಂಟ್ಸ್ ಕೊರ್ನಾಗ ಯಾನು ರಿಪ್ಲೈ ಮಂತೇನೆ ದಯಪಂಡ ಆ್ಯಟಿಟ್ಯೂಡ್ ಇಜ್ಜಿ ಯಾನು ಕಷ್ಟದ ಅನುಭವಿಸಿದ ಗೊತ್ತು ಇಂದು ಸುಖದ ಅನುಭವಿಸಿದ ಗೊತ್ತು ದಯಪಂಡ ಯಾನು ಸುಖ ಜಾಸ್ತಿ ಅನುಭವಿಸಿದೆ ಕಷ್ಟದ ಅಂಚೆನೆ ಕಷ್ಟದ ಅನುಭವಿಸಿದೆ ಸೊ ಇಂಕು ಉಪ್ಪುಂಚಿಡು ಉಂಡುದಲ ಗೊತ್ತು ಬಿರಿಯಾನಿ ಉಂಡುದಲ ಗೊತ್ತು ಸೊ ಇಂಕು ಮಲ್ಲದಿಗೆ ಪಂಡದಿಜ್ಜಿ ದಯಪಂಡ
ಮನುಷ್ಯನ ಪಂಡ್ರೆ ಬುದ್ಧಿ ಮಿತ್ತಿತ್ತಿನ ತಿರ್ತು ಜಪ್ಪೆಲ್ಲ ತಿರ್ತಿತ್ತಿನ ಅವರ ಮಿತ್ತು ಎಲ್ಲ ಆವು ಅಂಚದು ಏರೆಲ್ಲ ಸಸಾರ ಮಂತಲ್ಲಿ ದೇಪಣ್ಣ ನಮಕ್ ಅವು ದಾದ ಗೊತ್ತಿನ ದೇವರವರ ಪಾಠ ಕಲ್ಪ ಇದು ಅಂಚದಕ್ಕೂ ನಮ್ಮ ಇಂಚಿನ ಏತೆ ಮಿತ್ತು ಬೆಳೆನಲ್ಲ ಅಹಂಕಾರ ಮಂತರ ಬಲ್ಲಿ ದೇಪಣ್ಣ ದೇವರು ಹೋಯ್ತು ತಿರ್ತು ಮಾಡ್ರೆ ಜಾಸ್ತಿ ಕೊಡ್ತು ಕೊಡ್ಚಿಗೆ ಅಂಚೆ ಯಾನು ಎಂಚೆ ಗುಂಬೆಂಚೊಲ್ಲ ಅವೇ ಟೈಪ್ ಇತ್ತೆಲ್ಲ ದೇಪಣ್ಣ ಮಲ್ಲದಿಗೆ ಮಂತರ ಬಲ್ಲಿ ಮನುಷ್ಯನ ಪಂಡ್ರೆ ಬುದ್ಧಿ ಇನಿ ಇತ್ತು ಯಾನ ನಿಕಲ ಪಾತಿರೊಂದು ಬೆಲ್ಲೆ ಸಡನ್ ಪೋವೆ ಅಪಗ ಜನಕ್ಕೂ ಪಂಡ್ರೆ ಬಲ್ಲಿ ಮೂಲ್ ಬಾರಿ ಅಂಕರ ಮಂತು ನಿತ್ತಲ್ಲ ಮೂಲ್ ಕೊಯ್ನ ನೆಟ್ಟೆ ನಂಚ ಪಂಡ್ರೆ ಬಲ್ಲಿ ದೇಪಣ್ಣ ನಮ್ಮೊಂಜಿ ಜೀವನ ತೊಪ್ಪನಾಗ ಒಂಜಿ ಅಟ್ಲೀಸ್ಟ್ ನಮ್ಮಡ್ದು ಆಪ್ನ ಯಾನ ಹೆಲ್ಪ್ಲ ಮಂತದಲ್ಲೇ ಅವು ನಮ್ಮ ಶೋಭಾಜಿ ಮನ್ಪುಲ ಕಲಿಜ್ಜಿ ಅವೇನು ತೂಕ ಹೊಲ ಕಲಿಜ್ಜಿ ನಮ್ಮಡ್ದು ಆಪ್ನ ನಮ್ಮ ಹೆಲ್ಪ್ ಮನ್ಪು ಬಕ್ಕೊಂಜಿ ಸೈನಾಗಲ್ಲ ಒಂಜಿ ಎಡ್ಡೆ ಪಾತ್ರೆಗೆ ಸೈ ಹೊಡಿಗೆ ಅಂಚ ಸೊ ನಮ್ಮಡ್ದು ಆಪ್ನ ಹೆಲ್ಪ್ ಯಾನ ಮನ್ಪು ಏನು ಬಕ ಅವೇನು ಶೋಭಾಜಿ ಮಂತದ್ದು ಎಂಕದಾಲ ಆಯರ್ಲೆ ಇಜ್ಜಿ ಅಂಚ ಸೊ ನಮಗೂ ಲೈಫ್ ಮಸ್ತ್ ಪಾಠ ಕಲ್ಪೋನು ಇಂಚಿನ ಶಾಲೆದ ಪಾಠ ಆಗ್ತದೆ ಜನಕ್ಲೇ ಕಲ್ಪೋರು ಬಕ್ಕ ನಮ್ಮ ಸಮಯ ಸಂದರ್ಭ ನಮಗೆ ಪಾಠ ಕಲ್ಪೋನು ಅಂತ ನೆಟ್ಟು ಪೂರ ಪಾಠ ಕಲ್ತದು ಇತ್ತೇನೆ ಏನಾನ ದುಮ್ಮುಡು ದಿಂಚ ತೋನಿತ್ತು ನಮ್ಗೆ ಇತ್ತೇನೆ ಮೇರೆ ಏತು ಚೇಂಜ್ ಆಗ್ತಿರತ್ತೆ ಚೇಂಜ್ ಆಗಿ ಮಣ್ಣ ನರಮನಿಲೇ ಕಲ್ಪಾದಿನ ಪಾಠ ಉಂಟು ಅಂಚಾದು ಎಲ್ಲ ವ್ಯಾಂಗ್ಲದ ಅಮ್ಮ ಪನ್ಪುನು ಜಾಸ್ತಿ ಗುಳಿಪುನ ಬ್ರ್ಯಾಟ್ ಅನ್ಕೋತಿ ಎಂಟು ಗುಳಿಪರ ಯಾನ ಗುಳಿಪುನ ಅರೆಗೆ ಬೇಜಾರಾಪುನ ಆರವೇನು ಮಸ್ತ್ ಪರ್ಸನಲ್ ಅದೇನು ಇದ್ದಾನೆ ರೇಪಣ್ಣ ಎಲ್ಲ ಶಾರ್ಟ್ಸ್ಗಳ ಎನ್ನ ಲೈಫ್ಗಳ ದಾಲ ಕಂಪೇರ್ ಮನ್ಕೋಚಿ ನಿಗಳು ದೇಪಣ್ಣ ಮುರಣಿಂಜಿ ಅಗ್ರೆಸಿವ್ ರೋಲ್ ಮಂತದಿ ನಿಕ್ಕು ದಾದೆ ಒಂದು ಕಮೆಂಟ್ಸ್ ಬರ್ತದಿತ್ತು ಬಣ್ಣ ಒಂಜಿ ಎನ್ನ ಒಂಜಿ ಅಗ್ರೆಸಿವ್ ರೋಲ್ ವಿಲನ್ ಪಾಠದ ಪಾಡ್ದಿತ್ತೇನು ಸೊ ಎನ್ನ ಎಂಕನ್ನ ಆ್ಯಕ್ಟಿಂಗ್ ಮಸ್ತ್ ಇಷ್ಟ ನಿಕ್ಕು ಕೂದುಪ್ಪ ಮಸ್ತ್ ಆ್ಯಕ್ಟಿಂಗ್ ಮನ್ಪೇನು ಅಂಚೆನೆ ಡಾನ್ಸರ್ಲ ಸೊ ಡಾನ್ಸ್ಲ ಮನ್ಪೆ ಸೊ ಎನ್ನ ಆ ಒಂದು ಆ್ಯಕ್ಟಿಂಗ್ ಅಗ್ರೆಸಿವ್ ರೋಲ್ ನಿಕ್ಕಲು ಎನ್ನ ಪರ್ಸನಲ್ ಲೈಫ್ಗೆ ಕಂಪೇರ್ ಮನ್ಪೂಚಿ ದೇಪಣ್ಣ ಅವು ಖಾಲಿ ಆ್ಯಕ್ಟಿಂಗ್ ಮಾತ್ರ ಆಂಡ ಒಂಜಿ ಪನ್ಪೇನು ಯಾನ ಅವೇ ಟೈಪ್ ಇತ್ತು ನಾನು ಕಾಲೇಜ್ ಟೈಮ್ ಜೋರು ಇತ್ತೇನು ಸೊ ಆ ರೋಲು ಎನ್ನ ದುಂಬಟ್ಟಿಂಚ ಕುಯ್ನಗಳು ಎನ್ನೇರ ಮೊಲ್ಲ ಒಂದೇ ಕ್ಯಾರೆಕ್ಟರ್ ಇತ್ತಿನ ತಾನು ಜೋರು ಇತ್ತಲ್ಲ ತಾನು ಅವು ಎನ್ನೇರು ಅಂಚ లేతే ఆనియన్ పాడములే ಯೂಟ್ಯೂಬ್ ಪಂಪಿನ ಒಂಜಿ ಪ್ಯಾಷನ್ ಅದು ದಿಯೋಡು ನೆಟ್ಟೆ ಅರ್ನಿಂಗ್ಸ್ ಕೆಲದಕ್ಕೂ ಪಾಪ ಕೈಕಾರ ಹಾಕೊಂಡ್ಬಿಡ್ತೀರಿ ಒಂದೇನೊಂಜಿ ಅತ್ತು ಸೈಡ್ ಒಂಜಿ ನಮ್ಮೊಂಜಿ ಪರ್ಮನೆಂಟ್ ರೆಗ್ಯುಲರ್ ಅದು ಸ್ಯಾಲ್ರಿ ಬರ್ತನಂಜಿ ಮಂತೊಂದು ಕೂಡ ಹಾಕೊಂಡು ಯಾಕಂದ್ರೆ ಹೌಸ್ ವೈಫ್ನಾಗ್ಲಿ ನನ್ನ ಪಾಪ ಹಾಕ್ಲು ಮಂತೊಂದಿರ್ತೀರಿ ಆಂಡ ಯಾನು ಒಂದೇನೊಂಜಿ ಪ್ಯಾಷನ್ ಅದಕ್ಕೆ ನಿಂತಿತ್ತೇನು ದೇಪಂಡ ಇನ್ನೊಂಜಿ ನಮಗೊಂದು ಎಕ್ಸ್ಟ್ರಾ ಒಂದು ತಂದು ಅಂಚ ಬಕ್ಕ ಯಾನು ವರ್ಕಿಂಗ್ ವುಮೆನ್ ಅತ್ತ ಎಂಕ್ ಬಕ್ಕ ಪುಸದುಪ್ಪನಾಗ ಯಾನು ಬ್ಲಾಗ್ ಪಾಡ್ಬೇನು ಖಂಡಿತವಾಗ್ಲೂ ಪಾಡ್ಬೇನು ಈ ವಾರದೊಂಜಿ 2-3 ಬೈದು ನಾನು ಬ್ಲಾಗ್ ಅಂಚ ಟೈಮ್ ಉಪ್ಪನಾಗ ಯಾನು ಪಾಡ್ಬೇನು ಯಾನೊಂಜಿ ಎಲ್ಲೊಂಜಿ ಯೂಟ್ಯೂಬ್ ನಂಜಿ ಫ್ಯಾಷನ್ ಎಲ್ಲ ಕಲಿದಿತ್ತೇನು ಬಕ್ಕ ದಮ್ಮು ಕಟ್ಟುದು ಪಾಡು ನಾಡು ಕಂಟಿನ್ಯೂಸ್ ಪಾಡು ಏನರ್ದ ಒಂದು ಬ್ಲಾಗ್ ದೇಪಣ್ಣ ಇಂಕು ಟೈಮ್ ಉಪ್ಪನಾಗ ಪಾಡಲಿ ಟಪ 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 ಪಾಡ್ದು ಎಡಿಟಿಂಗ್ ಮನ್ಪೆರ್ಲ ಹಿಂಗೆ ಟೈಮ್ ಇಜ್ಜಿದೆ ಎಂಕ್ಲೆಗ್ ಸೈಟ್ ವಿಸಿಟ್ ಬರೋ ಫೋನ್ಗೆ ಎನ್ನ ದುಮ್ಮದ ಕಲ್ಲರ್ ಎತ್ತು ದುಮ್ಮಡು ದಿಂಚಿ ತೂದಿನರು ಎನ್ನೆರೆನ್ನ ಈ ಕಲ್ಲರ್ ಎತ್ತು ಎಡ್ಡೆ ಫೇರ್ ಇತ್ತೇನು ಬಕ್ಕ ನಮಕ್ ಪನ್ಪೆರ್ದ ಕುಚ್ ಪಾನೆಕೆಲಿ ಕುಚ್ ಕೋನ ಪಡ್ತಾ ಇದ್ದು ನಮ್ಮ ಬೆನ್ನೋಡೆ ಹಾಕೊಂಡು ದೇಪಣ್ಣ ಎನ್ನ ಹಸ್ಬೆಂಡ್ಗೆ ಕಾರ್ದ ಸರ್ಜರಿ ಬಕ್ಕ ಅರೆಗ್ ಜಾಸ್ತಿ ಸ್ಟ್ರೈನ್ ತೆಪ್ಪೆರ ಹಾಕುದಿ ಸೊ ಯಾನು ಇಡೀ ಇಲ್ಲದ ಜವಾಬ್ದಾರಿ ಯಾನೇ ಇತ್ತು ನಂಗಿಲ್ಲೇ ಜೋಕ್ನ ಎಜುಕೇಶನ್ ಆವಡು ಇಲ್ಲದ ಉಂದಾವಡು ಬಕ್ಕ ಇಲ್ಲದ ಹೌಸಿಂಗ್ ಲೋನ್ದ EMI ಆವಡು ಕಟ್ಟುನಿ ಯಾನೇ ಸೊ ಎನ್ನ ಮಿತ್ತೆ ಜಾಸ್ತಿ ಜವಾಬ್ದಾರಿ ಉಂಡು ಯಾನೇ ಒಂಜಿ ಆಣುಲ್ಲನೆ ಒಂಜಿ ಜವಾಬ್ದಾರಿ ವಹಿಸೋಂದೆ ಸೊ ಅಂಚದು ಪುನಃ ನಮಕ್ ಚೆಲ್ಲು ಅದು ಉಪ್ಪೆರ್ಲ ಹಾಕುಜಿ ಒಂತೆ ಸೀರಿಯಸ್ನೆಸ್ಲ ಬೋಡು ಅಂಚದು ಪುನಃ ಯಾನು ಜಾಸ್ತಿ ನೆಕ್ ಯಾನು ಪಾಡ್ಬೇ ಶಾರ್ಟ್ಸ್ ಅಂತ ಪಾಡ್ಬೇನು ಡೆಫಿನೆಟ್ಲಿ ಅದು ಪಾಡ್ಬೇನು ಡೈಲಿ ಪಾಡ್ಬೇನು ಬಕ್ಕ ಇಂಕು ಡೈಲಿ ಕೈತರ ಬ್ಲಾಗ್ ಪಾಡ್ದೆ ಹಾಕಿದೆ ಫ್ಯಾಮಿಲಿ ತಿಕ್ಕುಜಿ ಅಂಚ ಆರ್ಪಿ ಬಕ್ಕ ಇಂಕು ಮುರಣಿ ಶಿರಡಿ ಪೋಯಿನ ಯಾನು ರೆಗ್ಯುಲರ್ ಅದು ಪಾಡ್ದೇನು ಅಂಚ ನಮಕ್ ಜವಾಬ್ದಾರಿ ಉಪ್ಪುನಾಗ ನಮಕ್ ಮತ್ತ ಒಂತೆ ಲೈಫ್ ಕಲ್ಪೋಡು ಅಂತ ಸೀರಿಯಸ್ನೆಸ್ ಕಲ್ಪೋಡು ಅಂಚ ಯಾನು ಫುಲ್ ಜವಾಬ್ದಾರಿ ಯಾನೇ ನೆಟ್ಟುಗೋಸ್ಕರ ಒಂತೆ ನಮಕ್ ಅಂತೆ ಸೀರಿಯಸ್ನೆಸ್ ಬರ್ಕೊಂಡು ಲೈಫ್ ಹುಡು
ಭಾರಿ ಶೋಕ್ ಅದು ಬೈದಿನ ಕಲರ್ ಎಡ್ಡೆ ಡಾರ್ಕ್ ಅದು ಜಿಂಜರ್ಗಾರ್ಲಿಕ್ ಪೇಸ್ಟ್ ಉಂಟು ಉಪ್ಪು ಯಾವುದು ಉಪ್ಪು ಬೋಡ ಉಪ್ಪು ಬೋಡ ಅದು ಉಪ್ಪು ಬೋಡ ಸ್ಪೂನ್ ఉంది ಎಂಟು ಗೀ ರೋಸ್ಟ್ ఉండతావు ಮಸ್ತ್ ಇಷ್ಟ ಎಂಟು ಇಷ್ಟ ಉಂಡೆ ಸುಕ್ಕ ಇಷ್ಟ ಗೀ ರೋಸ್ಟ್ ರೆಡ್ಡಿ ಆಗ್ತದೆ ಸಾಲ್ಟ್ ಸರಿ ನಮಗೆ ಎಂಟು ಕೊದ್ದಿಯೊಂದುಂಡು ಒಂದೊಂದು ಆಯಿ ಬಕ್ಕ ಒಂದು ಹಾಫ್ ಆನ್ ಅವರ್ ನೆಟ್ಟೆ ದೀಪಾನು ಬಕ್ಕ ಒಂಜಿ ಸಾರಿ ಒಂಜಿ ಪಾಡ್ದು ದಪ್ಪ ಒಂಜಿ ಶಾರ್ಟ್ಸ್ ಮಲ್ಪುಯಾನು ಹೆಂಗ ಆ್ಯಕ್ಟಿಂಗ್ ಮಾಡಿ ಮಸ್ತ್ ಇಷ್ಟ ಎಂಟು ಅಂಚದು ಐತೆ ನೀವು ಮಸಾಲೆಗೆ ಹೊರಗೆ ಆಡತ್ತ ನಾನು ಒಂದು ಅರ್ಧ ಗಂಟೆ ಮುಂಚೆನೆ ಮಸಾಲೆ ಕೂಡ ಒಯ್ತುದು ಜೂರು ಒಯ್ಕೊಡು ಮಸಾಲೆ ಅಷ್ಟು ಭಾರಿ ಶೋಕ ಹಾಕೊಂಡು ಬ್ಯಾಗ್ ಎಲ್ಲ ನೈನ್ತ್ ಉಂಟು ರಜೆ ಬ್ಯಾಗ್ ನೈನ್ತ್ ಉಂಟು ಎಲ್ಲ ಉಂಟ ರಜೆ ಹಾಗೆ ಎಲ್ಲಿ ಆಗೆಲ್ಲ ಪಯರುಂಟು ಹಾಗೆ ಎಲ್ಲಿ ಅಡುಗೆ ಎಲ್ಲ ರಜೆ ನಾನು ಇಜ್ಜಿ ಮಮ್ಮಿ ಪೋಪೆ ಅಂದು ಇಜ್ಜಿ ನನ್ನ ದುಂಬು ಪುರ ಎಲ್ಲಿ ಪುನಃ ಭಯಂಕರ ರಜೆ ಮಾಡ್ಕೊಂಡು ನನ್ನ ಭಾರಿ ಇಷ್ಟ ಇತ್ತೆ ಕಾಲೇಜ್ ಅಂತ ಫಸ್ಟ್ PUC ಅಂತ ಇತ್ತೆ ಸ್ಪಿರಿಟೆಡ್ ಬುಕ್ ಆಂಡೇನ ಆಲ್ಮೋಸ್ಟ್ ಆಂಡ್ ಬಲ್ಲ ಬಿಚ್ಚು ತುಪ್ಪ ಹೋಗಿ ಇಲ್ಲಿ ಭಾರಿ ಶೋಕಾಂಡು ಕಲರ್ ಸೂಪರ್ ಬೈದಿಲ್ಲ ಬಲೆ ಚಿಕನ್ ಗೀ ರೋಸ್ಟ್ ಇಸ್ ರೆಡಿ ಸೂಪರ್ ಕಲರ್ ಅದು ಭಾರಿ ಸೂಪರ್ ಬೈದಿಲ್ಲ ಚಿಕನ್ ಗೀ ರೋಸ್ಟ್ ರೆಡಿ ಆಂಡು ನಾನು ಒಂಚೂರು ಮಸಾಲ ವೈಪರ ದೀಕ ತುಲೆ ಫ್ರೆಂಡ್ಸ್ ಇನ್ನೊಂದು ಶಾರ್ಟ್ಸ್ ಆಂಡ್ ತುಲೆ ಅವೇ ಸಾರಿ ಇಡೂಲ್ಲಾನು ಪಿದಾಡ್ದೊಂದು ಮಂತೆ ಅನ್ನೊಂಜಿ ಪಟ ಪಟ ಒಂದು ಆ್ಯಕ್ಟಿಂಗ್ ಮಂತೆ ದೇಪಣ್ಣ ಇತ್ತೆ ಒಂಜಿ ಕೂಡ ಒಂಜಿ ಪಿದೈಗ್ಲ ಇಂಕ್ ಪೋಯರುಂಡು ಒಂಜಿ ನಮ್ಮೊಂಜಿ ಮಕ್ಳಿಗೆ ರಪ ರಪ ಬಲಸದು ಬೊಕ್ಕ ಯಾನೊಂಜಿ ವನಸ್ ಮಂತದ ಒಂಜಿ ಪಿದಾಡುನು ಅಂಚ ಈ ಒಂಜಿ ಸಾರಿ ಪಾಡ್ದಿನ ಒಂಜಿ ಶಾರ್ಟ್ಸ್ ಉಂಡತ ಅವು ನಿಕುಲು ಶಾರ್ಟ್ಸ್ ತೂಲೆ ಕೂಡ ಯಾನು ಲಕ್ಷ್ಮೀನನೇ ಆ್ಯಕ್ಟ್ ಮಲ್ದೇನು ರವಿಚಂದ್ರ ಫಿಲ್ಮ್ದ ಎನ್ನ ಫೇವ್ರೇಟ್ ಆ್ಯಕ್ಟ್ ಅವು ಅವೇ ಒಂಜಿ ಆ್ಯಕ್ಟ್ ಫಸ್ಟ್ ದ ಪಾರ್ಟ್ ಅವೇ ಒಂಜಿ ವೈರಲ್ ಆತನು ಸೊ ಸೆಕೆಂಡ್ ಪಾರ್ಟ್ಲ ಮಲ್ದೇನು ಈ ಕಲರ್ ಸಾರಿಡ್ ಮಂತೇನು ಅವು ಫಸ್ಟ್ ದ ಸಾರಿ ತಿನ್ ಗ್ರೀನ್ ಕಲರ್ಡ್ ಸೊ ತೂಲೆ ಅಂಚೆನೆ ನಿಕ್ಲ ಮಾತೇನಲ್ಲ ಪೂರೆ ನನ್ನ ಸಪೋರ್ಟ್ ಉಂಡು ನನ್ನಲಾತು ಸಪೋರ್ಟ್ ಮನ್ಪುಲೆ ಅಂಚೆನೆ ಏರ್ ಮಾತ ಎನ್ನ ಯೂಟ್ಯೂಬ್ ಚಾನಲ್ ಸಬ್ಸ್ಕ್ರೈಬ್ ಮನ್ಪಂದೆ ಲೈಕ್ಲ ಮನ್ಪಂದೆ ಖಾಲಿ ಕಮೆಂಟ್ಸ್ ಮಾಡೋದಿಲ್ಲರು ಒಂಜಿ ಲೈಕ್ ಮನ್ಪುಲೆ ಅಂಚೆನೆ ಸಬ್ಸ್ಕ್ರೈಬ್ಲ ಮನ್ಪುಲೆ ನಿಕ್ಲು ಸಬ್ಸ್ಕ್ರೈಬ್ ಮಂತನ ಎಂಕ್ಲಿಗ್ಲು ಒಂಜಿ ಖುಷಿ ಆಪುಂಡು ಆ ಎಂಕ್ಲೊಂಜಿ ವ್ಲಾಗ್ ಇಷ್ಟ ಒಂದುಂಡು ಶಾರ್ಟ್ಸ್ ಇಷ್ಟ ಒಂದುಂಡು ಪಂಡದ ಎಂಕ್ಲಿಗ್ಲು ಒಂಜಿ ಖುಷಿ ಆಪುಂಡು ನನ್ನಲಾತು ಎಡ್ಡೆಡ್ಡೆ ಪ್ರೋಗ್ರಾಮ್ ಬರ್ಪುನೆ ನನ್ನ ವ್ಲಾಗ್ಡ್ ಸೊ ನಿಕ್ಲು ಏರ್ ಪೂರ ಸಬ್ಸ್ಕ್ರೈಬ್ ಮನ್ಪಂದೆ ಲೈಕ್ಲ ಮನ್ಪಂದೆ ಖಾಲಿ ಕಮೆಂಟ್ಸ್ ಮಾಡೋದಿಲ್ಲರು ಅಕ್ಲೊಂಜಿ ಲೈಕ್ ಕೊರ್ತು ಒಂಜಿ ಕಮೆಂಟ್ಸ್ ಮನ್ಪುಲೆ ಅಂಚೆನೆ ಕಮೆಂಟ್ಸ್ ಕೊಪ್ಪುನಕುಲು ಸಬ್ಸ್ಕ್ರೈಬ್ಲ ಮನ್ಪುಲೆ ಅಪ್ಪಗೆ ನನ್ನೊಂಜಿ ರಿಯಲ್ ಫ್ಯಾನ್ಸ್ ಬತ್ತಿರಿಂದ ಅಪ್ಪುಂಡು ಸೊ ಯಾನೊಂಜಿ ನನ್ನೊಂಜಿ ಪಿದೈ ಪೋಂದುಲೇನು ಅಂಚ ಅಡ್ರೆಸ್ ಪಾಡುವೆನು ನನ್ನೊಂಜಿ ವನಸು ಕುಲ್ಲುನು ಸೊ ನನ್ನ ಬಯ್ಯ ತಿಕ್ಕಗ ಫ್ರೆಂಡ್ಸ್ ಅಂಚೆನೆ ಒಂಜಿ ಪಂಡ್ರೆ ಮರತು ಬುಡಿಯಾನು ನಿಕುಲು ಏರ್ ಮಾತ ಸಬ್ಸ್ಕ್ರೈಬ್ ಮಲ್ದರ್ತುಲೆ ಅಕುಲು ಸೈಡ್ ಇಡಿತ್ತಿನ ಒಂಜಿ ಬೆಲ್ ಐಕಾನ್ ಬಟನ್ ಉಂಡು ಅವೇನಂಜಿ ಪ್ರೆಸ್ ಮನ್ಪುಲೆ ಸೊ ಅವೇನು ಪ್ರೆಸ್ ಮಂತನಂಡ
ಯಾನ್ ಪಾಡ್ನ ಪ್ರತಿ ಒಂಜಿ ವೀಡಿಯೋದ ನೋಟಿಫಿಕೇಶನ್ ನಿಕ್ಲೆ ಬರ್ಪುಂಡು ಇಜಿ ನನ್ನ ನಿಕ್ಲೆಗೆ ಗೊತ್ತೇ ಆಪುಜಿ ಯಾನ್ ವೀಡಿಯೋ ಪಾಡ್ದೆ ಪಣ್ಣದು. ಸೊ ಅವೇನೊಂಜಿ ನಿಕ್ಲು ಮಾತೆಲ್ಲೊಂಜಿ ಸೈಡ್ ಒಂಜಿ ಬೆಲ್ ಐಕಾನ್ ಬಟನ್ ಉಂಡತ ಐಟ್ ಆಲ್ ಒಂದು ಪ್ರೆಸ್ ಮನ್ಪುಲೆ ಅಪ್ಪಗೆ ಯಾನ್ ಪಾಡ್ನ ಪ್ರತಿ ಒಂಜಿ ವೀಡಿಯೋದ ನೋಟಿಫಿಕೇಶನ್ ನಿಕ್ಲೆ ಬರ್ಪುಂಡು ಇಜಿ ನನ್ನ ನಿಕ್ಲೆಗೆ ಯಾನ್ ವೀಡಿಯೋ ಪಾಡ್ದಿನ ಗೊತ್ತೇ ಆಪುಜಿ ಸಬ್ಸ್ಕ್ರೈಬ್ ಮಲ್ದಿತ್ತು ನಾನಲ್ಲ. ಸೊ ಅವೇನೊಂಜಿ ಫಸ್ಟ್ ಒಂಜಿ ಪ್ರೆಸ್ ಬೆಲ್ ಐಕಾನ್ ಬಟನ್ ಒಂಜಿ ಪ್ರೆಸ್ ಮನ್ಪು ಯಾನ್ ಉಂಡತೆ ಬೈ ಒಂಜಿ ಶೋ ಕೊಡೊಂಜಿ ಅಡಿಗೆ ಮನ್ಪುಂಡು ನಿಂತೀನಿ ಎಂಕಲ ಅಣ್ಣ ನ್ಯೂ ಇಯರ್ದ ಸೆಲೆಬ್ರೇಷನ್ದ ಬಕ್ಕ ಬಯ್ಯ ನನಗೊಂಜಿ ಸೈಟ್ ವಿಸಿಟ್ ಗೊಂಜಿ ಒಂದು ಪೋಯರ್ ಎತ್ತನು ಅಂಚೆ ಬಕ್ಕ ಅಡೆಗೆ ಪೋದು ಬರ್ತದೆ ಬಕ್ಕ ಫುಲ್ಲು ಟಯರ್ಡ್ ಆತನ ಅವೇ ಡ್ರೆಸ್ ಡೆ ಉಲ್ಲೆನು ಇತ್ತೊಂಜಿ ನಾನೊಂಜಿ ಐಕ್ ಎನ್ನ ಮಲ್ಲಮಗೆ ಬನ್ನೊಂದಿಲ್ಲ ಇರ್ ಮನ್ಪುನಗ ಪುಲ್ಲೆ ಹಾಪುಣೊಂದು ಅಂಚೆ ಯಾನ್ ಇತ್ತೊಂಜಿ ಹೋಟೆಲ್ಗೆ ಒಂಜಿ ಪೋಂದಿಲ್ಲ ಪಾರ್ಸೆಲ್ ಪತ್ತೊಂದು ಬರ್ರೆ ಅಂದು ಓವು ಬಿರಿಯಾನಿಂದ ಯಾನ್ ಒರಿಯ ಪನ್ಪೆ ಒಂದು ಎಂಚಿನ ಬಕೆಟ್ ಬಿರಿಯಾನಿ ಪಂಡದು ಕೆಲವ್ದು ಅಂಗಡಿ ಪುರ ನೆಟೆ ಬಿರಿಯಾನಿದ ಬಂದಾತನು ಇತ್ತೊಂಜಿ ತೂಡು ಅಲ್ಪ ತಿಕ್ಕೊಂಡು ಪಂಡದು ಅಂಚೆ ಇತ್ತೊಂಜಿ ನೀ ಒಂಜಿ ಪಾರ್ಸೆಲ್ ಪತ್ತೊಂದು ಬರ್ತದ ಒಂಜಿ ಆಯ್ತ ಪಾರ್ಸೆಲ್ದ ಫುಡ್ದನೆ ಒಂಜಿ ಸೆಲೆಬ್ರೇಷನ್ ಬಕ್ಕ ಮಧ್ಯಾಹ್ನದಲ್ಲ ಗೀ ರೋಸ್ಟ್ ಉಂಡು ಅಂಚೆ ಇತ್ತೆ ದಾದಪುರ ತಿಕ್ಕೊಂಡೊಂದು ತೂಪ್ಯಾನ್ ಬಕ್ಕ ಒಂಜಿ ಲೈಟ್ ಒಂಜಿ ಇಲ್ಲಡೊಂಜಿ ಜೋಕುಲೊಟ್ಟಿ ನೈಟ್ ಒಂಜಿ ಸೆಲೆಬ್ರೇಷನ್ ಮಂತದ ಅವು ಒಂಜಿ ಖುಷಿಯೇ ಬೇತೆತ ಅಂಚ ಬಕ್ಕ ಬಯ್ಯ ಎಂಕ್ ಸೈಟ್ ವಿಸಿಟ್ ಪೋಯರೈತನತ ಅಂಚದ ಬಕ್ಕ ನಮ್ಮ ಡ್ಯೂಟಿಗ್ಲ ಫಸ್ಟ್ ಇಂಪಾರ್ಟೆನ್ಸ್ ಕೊರೊಡುದು ಯಾಪಣ್ಣ ನಮ್ಮ ಡ್ಯೂಟಿ ತಿನ್ನನೆ ನಮ್ಮ ಉಲ್ಲ ನಮ್ಮ ಬೆಂತಿನ್ಪಿನ ಒಂದು ಅತ ಅಂಚದ ಏನ್ ಬಕ್ಕ ಬಯ್ಯ ಲೆಪ್ಪುನಾಗ ಪೋಂದೆ ಕುಲ್ಲರ್ಲಾಯ್ಜಿ ಅಂಚ ಏನ್ ಪೋಯನು ಪೋದು ಬತ್ತದು ಫುಲ್ ಟಯರ್ಡ್ ಆಗ್ತೀನಿ ನಾನು ಪ್ಲ್ಯಾನ್ ಮಂತ್ ಇರ್ತೀನಿ ಇಲ್ಲಡೆ ಬಿರಿಯಾನಿ ಪುರ ಮಂತದ್ದು ಒಂದು ಲೈಟ್ ಒಂಥರ ನೈಟ್ಗೆ ಡಿನ್ನರ್ ಒಂಥರ ಸ್ಪೆಷಲ್ ಆದ್ದು ಮನ್ಪೊಡು ಪಂಡದು ಅಂಡ ಟಯರ್ಡ್ ಆಗೊಂದುಂಡು ಫುಲ್ಲು ನನ್ನ ಮಂತದ ನನಗೆ ಆಲ್ರೆಡಿ ಲೇಟ್ ಹಾಕೊಂಡು ಇತ್ತೆ ಆಲ್ರೆಡಿ 7 ಗಂಟೆ ಆಗ್ತನು ಅಂಚೆ ಏನಿತ್ತೆ ಒಂಜಿ ಪಾರ್ಸೆಲ್ಗೆ ಪೋಂದಿಲ್ಲ ಹಸ್ಬೆಂಡ್ನೊಟ್ಟಿಗೆ ಮೊಕ್ಲಿಂದಿಲ್ಲ ಓಮೆ ಓ ಅಲ್ಲ ಆತ್ಮೇಲೆ ಪೆಟ್ಟು ಬಂದದ್ದು ರಪಕ್ಕ ಐಕೆ ರೆಕಾರ್ಡ್ ಬಂದೀನಿ ಓ ಬಿರಿಯಾನಿ ಅವು ಪನ್ಲೆ ಬೇಗ ಪನ್ಲೆ KFC kebab. ಕಬಾಬ್ ಆಗ್ತದೆ ಬಿರಿಯಾನಿ ಕನಕ ಬಿಜು ಒಮ್ಮೆ ಎನ್ನ ಇಷ್ಟ ಇನ್ನ ನಿಕ್ಲ ಇಷ್ಟ ಒಂದು ಬನ್ನಿ ನಮ್ಮ ಇಷ್ಟ ಇಂಕ KFC ಬೇರೆ ಇಷ್ಟ ಏರು ಗೊತ್ತದ ನೆನ್ನೆಗ್ಲ KFC ಇಂಚಿನ KFC ಚಿಕನ್ ಬಕೆಟ್ ಬಿರಿಯಾನಿ ಬಡ್ಚಾ ಬಕೆಟ್ ಏನು ವರ್ದೆ ಆಗ ಮಾರೆ KFC ಚಿಕನ್ ಎಂಕ ಐಟು ಈ ನಿಕ್ಕಲು ಉಣ್ಣದಿಲ್ಲ ಬಿರಿಯಾನಿ ನಮ್ಮ KFC ಡ್ರಮ್ ಸ್ಟಿಕ್ ತೂಕ ನಿಕ್ಕಲು ನಿಕ್ಕಲು ಪನ್ನ ಅವ ಬಿರಿಯಾನಿ ಬಿರಿಯಾನಿ ನಿಕ್ ಸೋನುಗು ಎಂಕಲು ಓಲಾ ನಿಕ್ಕಲು ನಿಕ್ಕಲು ನಮ್ಗೆ ಏನು ಪನ್ನಬೇ ಒಪ್ಪಡಿ ಎಂಕಲ ಬಿರಿಯಾನಿ ಓಕೆ ಅದ ಬಿಜ್ಜು ಹೂ ಪನ್ ಬಿರಿಯಾನಿ ಒಂಜಿ KFC ದ ಚಿಕನ್ ಬಕ್ಕೊಂಜಿ ಬಿರಿಯಾನಿ ಪತ್ತೊಂದು ಬರ್ರೆ ಪೋಂದಿಲ್ಲ ಅಂಚೆ ನಂಗೆ ಯಜಮಾನ್ರಲ್ಲಿ ಆರೆಗೆ ಇಷ್ಟ ಇಜ್ಜಿ ಆರ ಇಲ್ಲಡೆ ಮನ್ಪುಲ ಅಂತ ಬಂದಿರ ಅಂಡ ಬಕ ಲೇಟ್ ಆತನತ ನನ್ನ ಮಂತೊಂದು ಕುಲ್ನಾಗ ಪುಲ್ಲೆವು ಅಂಚೆ ಐತೆ ಒಂಜಿ ಪಾರ್ಸೆಲ್ ಪತ್ತೊಂದು ಅರ್ಪಿನ್ ಬಲೆ ಬಲೆ ಪುಯ್ ಪುಯ್ ದೇ ಲಕ್ಲೆ ಪುಯ್ ಅವತ್ತ ಪಾರ್ಸೆಲ್ ಓಕೆ ತ ಡನ್ ಆತ ಆದ ಅವಸ್ಥೆ ಮಾರ ಎಂಕ್ಲು ಬಿರಿಯಾನಿ ನಾಡೊಂದು ಅಲ್ತಿಡ್ದು ಪಳ್ನೀರು ಮುಟ್ಟ ಬೈದ ತುಲೆ ಬಿರಿಯಾನಿ ಕೆಲವದ ಬಿರಿಯಾನಿ ಅಂಗಡಿ ಶಾಪ್ ಪೂರ ಬಂದುಂಡು ಅಂಚೈತೆ ಪಳ್ನೀರ್ದಲ್ಲಿ ಪೊಲ್ಲ ನಾಡೊಂದು ಪೂರ ಕೆಲವದ ಕಡೆ ಇಟ್ಟು ಬಂದು ಕೆಲವದ ಕಡೆ ಇಟ್ಟು ಮೆರೆಗೆ ಇಷ್ಟ ಹಾಕುದು ಬಿರಿಯಾನಿದ ಅಂಗಡಿ ಅವು ಬಡ್ಚಿ ಇಂದು ಬಡ್ಚಿಂದು ಪಂಡು ಪಂಡದು ತುಲೆ ಮುಟ್ಕೊಲ್ಲ ಪಳ್ನೀರ್ದಲ್ಲಿ ಪಕ ಇದ್ದ ಪುಯ್ ಪುಯ್ ನಾನು ಉಲ್ಪ ಪುಯ್ ತುಲೆ ಫ್ರೆಂಡ್ಸ್ ಬಿರಿಯಾನಿ ಪತ್ತೊಂದು ಬತ್ತೇನು ಇದು ಸಾಧಾರಣ ಒಂಜಿ 3 kg ಲಕ್ಕೊಂಡು ಆತು ದುನ್ನುಂಡು ಹೆವಿ ಉಂಡು ರಡ್ಡ್ ಬ್ಯಾಂಬು ಬಿರಿಯಾನಿ ಪತ್ತೊಂದು ಬತ್ತೇನು ಬಕ್ಕ ಅಂಚೆನೆ ಒಂಜಿ 4 ಟಿಕ್ಕ ಬಕ್ಕ ಆಲ್ರೆಡಿ ಮಧ್ಯಾಹ್ನದ ಒಂಜಿ ಗೀ ರೋಸ್ಟುಲ ಉಂಡು ಬಕ್ಕ ಒಂಜಿ ಸ್ಪ್ರೈಟ್ ಇತ್ತೆ ಎಂಕಲ ಒಂಜಿ ಬಿರಿಯಾನಿದ ಒಂಜಿ ಪಾರ್ಟಿ ಸ್ಟಾರ್ಟ್ ಆಗುಣಿತ್ತೆ ಫಸ್ಟ್ ಏನ ಒಂಜಿ ಪೋದು ಮೀದು ಬತ್ತದ ಒಂಜಿ ದೇವರೇ ಬೊಲ್ಪೊತ್ತವೆ ಐಡ್ದಕ್ಕ ಬಿರಿಯಾನಿ ಬ್ಯಾಟಿಂಗ್ ಇದೇ ಪೋದು ನ್ಯೂ ಇಯರ್ದ ಪಾರ್ಟಿ ಮನ್ಪೆರ ಇಷ್ಟ ಇಜ್ಜಿ ದೇಪಂಡ ಜೋಕುಲ ಮಲ್ಲ ಒಂದಿಲ್ಲತ ನಮ್ಮ ಜೋಕ್ಲಿಗೆ ಒಂಜಿ ಕಲ್ಪ ಇಲ್ಲ ಕಾಪುನು ಅಂಚದೊಂಜಿ ಎಲ್ಲಿಯನೆ ಒಂಜಿ ಮಿನಿ ಪಾರ್ಟಿ ದೀನಿ ಬಿರಿಯಾನಿದ ಒಂದೇ ತಾತ ಖುಷಿ ಹೋಗ್ಲ ಇಜ್ಜತ ಸೋನುಗು ಬಾರಿ ಖುಷಿ ಅಂಡು ಆಗ ಬಿರಿಯಾನಿ ಆತ ಇಷ್ಟ ಇಜ್ಜಿ ಆಯ ಪೋನಗಲ ಪನ್ನಿ KFC ದ ಪನ್ನೊಂದು ಇತ್ತೆ ಟಿಕ್ಕ ಇಷ್ಟ ಉಂಡು ಆಗ ಬಕ್ಕ ಗೀ ರೋಸ್ಟ್ ಉಂಡತ
ಅಂಚೆ ಆಗಿತ್ತೆ ಮಂಡೆ ಚೆಲ್ಲ ಕಾಲೇಜ್ ಉಂಡು ಕಾಲೇಜ್ ಉಂಡು ಬರೋದಲ್ಲಿ ಇತ್ತೊಂಜಿ ನನ್ನೊಂಜಿ ಬ್ಯಾಟಿಂಗ್ ಸ್ಟಾರ್ಟ್ ಮಾಡ್ಬೋದು ಅಂಕಲು ಬಲ್ಲ ಬಿಜ್ಜಿ ಬಲ್ಲ ಇಂಬೆಗೆ ಇಷ್ಟ ಉಂಡು ಬಿರಿಯಾನಿ ಇಷ್ಟ ಉಂಡು ಬಿರಿಯಾನಿಲ ಇಷ್ಟ ಉಂಡು ಟಿಕ್ಕಲ ಇಷ್ಟ ಉಂಡು ಅಂಚೆತ್ತೆ ನನ್ನೊಂಜಿ ಬ್ಯಾಟಿಂಗ್ ಸ್ಟಾರ್ಟ್ ಆಪುಂಡು ಬಕ್ಕ ಒಂಜಿ ಖುಷಿ ಪಂಡ ಫ್ಯಾಮಿಲಿದೊಟ್ಟಿಗೆ ನಮ್ಮ ಒಂಜಿ ಎಂಜಾಯ್ಮೆಂಟ್ ಮನ್ಪುನಾಗ ಒಂಜಿ ಖುಷಿಯೇ ಬೇರೆ ಮಾತೆರೆಗ್ಲ ಹೊಸ ವರ್ಷದ ಹಾರ್ದಿಕ ಶುಭಾಶಯಗಳು ಅಂಚೆನೆ ನಿಕ್ಲು ಪೂರ ಎನ್ನಿನ ಕಾರ್ಯ ಪೂರ ಫಲಪ್ರದವಾವಡು ಹೊಸ ವರ್ಷೋಡು ನಿಕ್ಲು ಮಸ್ತ್ ಡ್ರೀಮ್ ಎನ್ನುದು ಎಂಕ್ಲೆಗೆ ಅವು ಆವಡು ಉಂದು ಆವಡು ಪಣ್ಣದು ಸೊ ನಿಕ್ಲೆ ಪೂರೆಗ್ಲ ನಿಕ್ಲು ಎನ್ನಿನ ಪೂರ ನಿಕ್ಲೆ ತಿಕ್ಕಡು ಹೊಸ ವರ್ಷೋಡು ಪೂರೆನಲ್ಲಿ ಒರಿಯೊರಿನ ರೆಸೊಲ್ಯೂಷನ್ ಒಪ್ಪುಂಡು ಎನ್ನ ರೆಸೊಲ್ಯೂಷನ್ ದಾದಂದು ಪನ್ನಗ ಇಂಕ್ ಜಾಸ್ತಿ ಕೋಪ ಬರ್ಪಿನಿ ಅಗ್ರೆಸಿವ್ ಜಾಸ್ತಿ ಸೊ ಎನ್ನ ಆಯ್ನಾತ್ ಆ್ಯಂಗರ್ ಕಮ್ಮಿ ಮನ್ಪೆಂದು ಡಿಸೈಡ್ ಮಲ್ದೇನು ಅಂಚೆನೆ ಅನ್ನು ಕಾಸು ಉಪ್ಪುನಾಗ ಜಾಸ್ತಿ ಉಡವನು ಪಂಡ ಜಾಸ್ತಿ ಕಾಸು ಒಂದು ಪಿದೈಡೆ ಔಟ್ಸೈಡ್ ದನಿ ತಿನ್ನೊಂದು ಪೋಯನು ಹೊಸ ವರ್ಷದ ಬಕ್ಕ ನನ್ನ ಆಯ್ನದು ಇಲ್ಲಡೆ ಒಂಜಿ ಫುಡ್ ಮನ್ಪೆರೆ ಜೋಕ್ಲೆಗೆ ಅಂಚೆನೆ ಬ್ರೇಕ್ಫಾಸ್ಟ್ ಮನ್ಪೆರೆ ಯಾನು ಒಂದು ಮನ್ಪೋಯಾನು ಡಿಸೈಡ್ ಮಂತೊಂದುಲ್ಲೆ ಯಾನು ಅವು ಒಂಜಿ ಅನ್ನ ರೆಸೊಲ್ಯೂಷನ್ ನಿನ್ನದಾದ ರೆಸೊಲ್ಯೂಷನ್ ಹೊಸ ವರ್ಷಗೂ ಸ್ಟಡೀಸ್ ಮಾತ್ರ ಸೋನುಗು ಸೋನದಾದಮೆ ಎನ್ನ ಮೆರ್ನ ಯಜಮಾನ್ರೇನ ನ್ಯೂ ವರ್ಷದ ರೆಸೊಲ್ಯೂಷನ್ ದಾದ ಬಂಡ ಆರು ಇಲ್ಲಡಾದ ಪಾತಿರ್ಜಿರು ಪಿದೈಡ್ ಮಸ್ತ್ ಬೆಜಕರೆ ಬಕ್ಕಿಲಾಗ ಪಾತಿರ್ನಾರು ಪಣ ಇಲ್ಲಡ ಪಾತಿರ್ವಾರಿಗೆ ಅವಕಾಶ ದಿಕ್ಕುಜಿಗೆ ಐಕ ಅವು ಅಂತೆ ಪಿದೈಡ್ ಅಂತೆ ಕಮ್ಮಿ ಮನ್ಪು ಎಂದು ಪನ್ನೊಂದಿಲ್ಲ ಅದೇ ಇರ್ನೆಂಚಿನ ನ್ಯೂ ವರ್ಷದ ರೆಸೊಲ್ಯೂಷನ್ ಯಾನ್ ಪನ್ನನೆ ಇತ್ತುಗಳೊಂದು ವನಸ್ ಮಂಕನ ಬಕ್ಕಲ ಖುಷಿ ಅಪ್ಪಣದ ಓ ಬಿಜ್ಜಿಗೆ ಮಲ್ಲ ಪೀಸ್ ಬೈದು ನಂದು ರಡ್ಡು ಮಲ್ಲ ಪೀಸ್ ಬೈದನು ರಡ್ಡು ಎಲ್ಲೆಲ್ಲೇ ಬೈದನು ಎಂಚುಂಡಿ ಬಿರಿಯಾನಿ ಟೇಸ್ಟ್ ಎಂಚುಂಡಿ ಅಂದು ಚಿಕನ್ ವಿಷಯ ಮಟನ್ ತೆತ್ತೊಂಗ ಬಣ್ಣ ಮಟನ್ ಬುಡ್ಚಿನ್ ಬನ್ಪರೀರು ಬಗ ಹಿಂಗಿನ ಫಿಶ್ದ ಬಿರಿಯಾನಿ ಅವಡಿರಿಗೆ ಎಟ್ಟಿ ಬಿರಿಯಾನಿ ಕೂಡ ನೆಕ್ಸ್ಟ್ ಇಲ್ಲಡೆ ಮನ್ಪುಗ ಆತ ಸೋನು ಎಂಚುಂಡು ಬಲ್ಲೆ ಸೂಪರ್ ಉಂಡ ಬಿಜ್ಜಿ ಹಂಚುಂಡು ಎಡೆ ಉಂಡ ಅದೇ ಒಂದು ಎನ್ನ ಬಿರಿಯಾನಿ ಅಲ್ಮೆ ಅವು ಮೈನೀಸ ಹೌದದ ಲಿಪ್ಪು ಏನು ಚಾಪು ಡೈನಿಂಗ್ ಟೇಬಲ್ ಹಿಡ್ದು ತಿರ್ತುಗುಲ್ಲೊಂದು ಉನ್ಪುನ ಮಜಾನೇ ಬೇತೆ ಅವಲ ಫ್ಯಾಮಿಲಿದೊಟ್ಟಿಗೆ ಕುಲ್ಲೊಂದು ಬಂಡ ಮಸ್ತ್ ಇಷ್ಟ ಇಂಕ್ಲ ಅಂಚೆನೆ ತುಳಿ ಬಕ್ಕ ಇಂಕ್ಲೆಗೆ ನೈಟ್ಗೆ ದಿಕ್ಕುನು ಒಟ್ಟಿಗೆ ಕುಲ್ಲೊಂದು ವನಸ್ ಮನ್ಪೆರೆ ಮಧ್ಯಾಹ್ನದ ಟೈಮ್ ಪುರ ಜೋಕುಲ್ ಕಾಲೇಜ್ ಇಡುಪತ್ತ ಮೇರ್ ಡ್ಯೂಟಿಗೆ ಪೋದುಪ್ಪೀರು ಅಂಚೆ ಯಾನ್ಲ ಪಿದೈಡ್ ಔಟ್ಸೈಡ್ ಇಡಿಯತ್ತ ಅಂಚ ಸೊ ನೈಟ್ದ ಟೈಮ್ ಇಂಕ್ಲು ಪೂರ ಒಗ್ಗಟ್ಟದು ಕುಲೋಂದು ವನಸ್ ಮನ್ಪುನು ಒಂದೆತ್ತ ಒಂಜಿ ಖುಷಿಯೇ ಬೇತೆ ಸ್ಪೆಷಲಿ ಈ ವರ್ಷ ಬಕ್ಕಲ ಖುಷಿ ಆಪುನು ಬಕ್ಕ ಒಂದು ಎನ್ನ ಮ್ಯಾರೇಜ್ ಹಿಡ್ದು ಮುಪ್ರಾಯನ್ ನ್ಯೂ ಇಯರ್ ಅನಾಗ ಒಂಜಿ ಹೊಸ ವರ್ಷಗೂ ಔಟ್ಸೈಡ್ ಪೋದು ಎಂಕಲ ಡಾನ್ಸ್ ಅವು ಒಂದು ಪೂರ ಭಯಂಕರ ಇತ್ತನು ಬಕ್ಕ ಹೊಸ ವರ್ಷಗೆ ಅಜ್ಜೇರ್ ಪೂರ ಪೊತ್ತವನ ಉಂಡತ ಅವು ಪೂರ ಹೊಸ ವರ್ಷಗೂ ಎಂಕಲ ಊರುಡ್ ಪೂರ ಹೊಸ ವರ್ಷಕ್ಕೆ ಅಜ್ಜೇರ್ ಪೊತ್ತವನ್ ಪೂರ ಅಜ್ಜೇರ್ ಪೊತ್ತದ ಬಕ್ಕ ಅಜ್ಜರೇ ಸೈತೆರೆ ಬಣ್ಣದ ಬಲಿ ಪೂರ ಸೀನ್ ಇತ್ತು ದುಮ್ಮದ ಮಜಾನೇ ಬೇತೆ ಇತ್ಯದ ಮಜಾನೇ ಬೇತೆ ಮದ್ಮೆ ಬಕ್ಕದೊಂಜಿ ಲೈಫ್ ಮ್ಯಾರೇಜ್ ಆಪುನ ದುಮ್ಮೊಂಜಿ ಲೈಫ್ ಸೊ ಓಕೆ ಪಾತೆನ ಮಸ್ತಾಂಡು ನನ್ನೊಂಜಿ ಬಿರಿಯಾನಿ ಒಂಜಿ ಟೇಸ್ಟ್ ಮನ್ಪು ಎಂಚಾತನ್ ಪಂಡ ಪೀಸ್ಲ ದೆಪ್ಲಿ ಓಕೆ ಫ್ರೆಂಡ್ಸ್ ಇನ್ನಿತ ವಿಡಿಯೋ ಇಷ್ಟ ಅಣ್ಣ ಒಂಜಿ ಲೈಕ್ ಮನ್ಪುಲೆ ಶೇರ್ ಮನ್ಪುಲೆ ಕಮೆಂಟ್ ಮನ್ಪುಲೆ ಅಂಚೆನೆ ಸಬ್ಸ್ಕ್ರೈಬ್ ಮನ್ಪರೆ ಮದಪುಚಿ ಅಂಚೆನೆ ಏರ್ಮಾತ ಎನ್ನ ಯೂಟ್ಯೂಬ್ ಚಾನಲ್ ಹೊಸತಾದ ಸಬ್ಸ್ಕ್ರೈಬ್ ಮಲ್ದರ್ತುಲಿ ಅಕ್ಲೆ ಮಾತೆರೆಗ್ಲ ಎನ್ನ ಉಡಲ್ದಿಂಜಿ ಸೊಲ್ಮೇಲು ಅಂಚೆನೆ ನಮ್ಮ 2024 ತಿಕ್ಕಗ ಇಂಚೆನೆ ನಿಕ್ಲ ಮಾತೆನಲ್ಲ ಸಹಕಾರ ಪಡ ಕೀಪ್ ಸಪೋರ್ಟಿಂಗ್ ಆ್ಯಂಡ್ ಬಾಯ್.